ಹಾಯ್ ಹಲೋ ನಮಸ್ಕಾರ ಮಾತೇರಿಗಿಲ್ಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಇಂಚೋಲ್ಲರ್ ಸೌಖ್ಯತೆ ಯಾಲ್ನ ಸೌಖ್ಯ ಗಾಯ್ಸ್ ಬೊಕ್ಕ ಇನಿ ಎಂತ ಜೋರು ಬರ್ಸ ಕಾಂಡೆನೆ ಸ್ಟಾರ್ಟ್ ಆತನ ಲಕ್ಕನಗನೆ ಬರ್ಸ ಅಂಚೈತೆ ಒಂಜಿ ಸುರತ್ ಕಲ್ಪಾರೆ ಪಿದಾರ್ದ ಬರ್ಸ ಬರಂತನು ಅಂಚೈತೆ ಐವುಲ್ಲೆ ಒಟ್ಟಿಗೆ ಪೂಯಿ ಬಂಡದು ಸುರತ್ ಕಲ್ಬೋದು ಒಂಜಿ ಮೀನು ದಾದಂಡು ಒಂದು ತೂಕ ಸುರುಟು ಅದು ಬೊಕ್ಕ ಬತ್ತದು ಕಚ್ಮ ಬರುತ್ತೆ ಗ್ರ್ಯಾಂಡ್ ಆ್ಯಂಡ್ ಕಡೆರ ಪಾರ್ ದಾಂಡು ಇನಿ ಈ ಸಮಯ ವ್ಲಾಗ್ ಮಂದಿಜಿ ಮಸ್ತ್ ಒಂಚೂರು ಒಂತ ಟೆನ್ಷನ್ ಇತ್ತು ಅಂಚನ್ ವ್ಲಾಗ್ ಮನ್ಪೆರ ಪೋತಿಜಿ ಅಂಚ ಐತೆ ಇನ್ನೊಂಜಿ ಕಾಂಡೆ ಸ್ಟಾರ್ಟ್ ಮನ್ಪಗ ಪಂಡದು ಏನಿದೆ ಬಲೆ ನಮ್ಮಂಜಿ ಸುರತ್ ಕಲ್ಪೋದು ದಾದ ಮಾತ ಉಂಡು ಬಂತುದು ಬರ್ಕವೆ ಓಕೆ ತಿನ್ನಂದಿನ ಬಂಡೆ ಅಂತ ಅದೊಂದು ಕಡಲ್ ಹೋದ್ಲು ಆಗಿದ್ದು ಕನಪೆನ ಮುರುವಿನ ತಿನ್ಬುಜ ಅದ ದಾದ ಮತ್ತೆ ಮೀನು ತಿನ್ಬುಜ ದಾದ ಮೇತ ಮೀನು ತಿನ್ಬುಜ ಹಾಂ ಯಾನ್ ಕೊಂತಿ ಕಾನೆ ಇಂಕ ಮೀನ ಗುರ್ತಲೆಜಿ ಖಾಲಿ ಬಂಗುಡೆ ಬೂತಾಯಿ ಜೆಂಜಿ ಬಂಡಾಸು ಮುರು ಮೀನು ಮಾತ ಓ ಜೆಂಜಿ ಬರ್ಚಿ ಬೂತಾಯಿ ಬರ್ಚಿ ಬೂತಾಯಿ ಎಡ್ಡೆ ಅಪ್ಪುಜಿ ಬಂಗುಡೆ ಎಡ್ಡೆ ಅಪ್ಪುಜಿ ಮಾರ ರೈಸ್ದಾವು ಬೊಕ್ಕದಾದ ಬೋಡು ಬೊಲಂಜಿ ರೈಡ್ ದುಂಬುಡ್ಚಿ ಬೇತ ದಾಲ ಅಂದ ಕನಕ ಮೀನು ಟಂಟಡಾಯ್ ದಾದಂಡು ಕಾರ್ಡು ಬೇಪಿನ ಕೀತಾಯ್ತ ಅತದಿ ತೂಲಿ ಗೈಸ್ ಒಂದು ಏರ್ನ ಹೆಂಗಲ ಬೇಕತ್ತು ಹೆಂಗ್ಲೇ ಬೈಕ್ ಇದು ಮಲ್ಲೆತ್ತಲ್ಲ ಎಂಚ ಹೆಂಕಲ್ಲ ಅಮ್ಮನ ಬೈಕ್ ಅಂದು ಅಮ್ಮನ ಬೈಕ್ ಹೆಂಗಳ ಅಮ್ಮಗೆ ಎತ್ತು ಗೊತ್ತಿಲ್ಲ ಬೈಕ್ ಬಿಡ್ರೆ ಕ್ಲೋರ್ನದ ಎಂಗ್ಲ ಕಾಡು ಪೋಪ ಅದೇ ಎಂಕಲ್ನ ಕಾರುಂಡು ఒక అమ్మ కొంచెం బైక్ ఉప్పాడు పండదు బొక్కంజి టూ వీలర్ ఉండవులు గుంటుపుర చండి అతను బారే కార్ ದ ಡ್ರೈವರ್ ಬತ್ತಿ ಕಮಾನ್ ಬಾಯ್ಸ್ ಸುಮಾರಿಸಿದೆ ನಾನು ವ್ಲಾಗ್ ಮಾಡಿ ಬಂದೆ ಏತುಂದು ಇಲ್ಲಡು ಗುಳುಗುಳುಂದು ಇಂಚಲ್ಲ ಪಾತಿರ್ಗ ಅದಾ ಏರು ಕಾಸು ಬಾರಾಗ್ಲಿ ಮಾರ್ಲಾಗ್ಲಿ ಈ ಓಡಮೆ ಲಂಚ ಅತ್ತೆ ಯಾನ್ ಪೋಪಿನಿ ಮುಟ್ಟಬಾಡಂದ ಹೊಡಬೇಪಿನಿ ಮರ್ಲೆಂಕ್ ಡ್ರೈವರ್ ಈಸ್ ಬ್ಯಾಕ್ ಈ ಬಾಂಬೆ ಕಜದಾಕಲ್ ಬತ್ತೀರಿ ಕಜದಾಕಲ್ ಬತ್ತು ಬೇತ ಕಜ ವಿಜ್ಜ ಒಂದು ಮಿತ್ತದ ಬಾಡಿಗೆಗೆ ತಿತ್ತಲೆ ಇಂಕುಲು ಬಾಡಿಗೆಗೆ ಮಿತ್ತದ ಬೇತಕುಲು ಬಾಡಿಗೆಗೆ ಬೈದೇರು ಇದೇ ಬರ್ಪುಜೀರು ಪಿದಡಿಯ ಕಾರ್ಡ್ ಡ್ರೈವರ್ ಇತ್ತಿರಂಚ ಬೇಗ ಒಂಜಿ ಪೋದು ಬರ್ಕ ಬಂಡದು ಮಾತೆಲ್ಲ ಎನ್ನೀರ ಅಂದವು ಡ್ರೈವರ್ ಉಂದು ಅಕಲು ಏರುಂದಕ್ಕೆ ಏನಂದದ ಅಲ ಮನ್ಪುಜನು ಕಡ್ಡೇರು ಇದು ಸ್ಟಾರ್ಟ್ ಮಂತು ಅಂತ ಕುಳ್ಳಾರಂಡೆ ಕಜೋದಕ್ಕಳು ಬತ್ತೇರು ಗೈಸ್ पिरियड खजाद एवढे इंच पोपी नव्हती खजादार ओ ತಂದು ಈ ಹೋಟೆಲ್ಗೆ ಒಂಜಿ ಪೋದು ಬರ್ಕ ಒಂದು ದಾಲ ತಿಂಡಿ ಕನರೆ ಎಂದಾಲ ಮಂದಿಸಿ ಕಾಂಡೆ ತಿಂಡಿಗೆ ಒಯ್ಕೋಸ್ಕರ ಪೋಂದಿಲ್ಲ ಗೈಸೇನು ಯಾನ್ ಬತ್ತೆ ಮೂಲು ಕಸ್ತೂರಿ ಹೋಟೆಲ್ಗೂ ಮೂಲು ತೆಡ್ಡೆ ಹಾಕೊಂಡು ತಿನ್ನೋದು ಅದಕ್ಕೋಸ್ಕರ ನಿಡಿಗೆ ಬರ್ತೀನಿ ಮೂಲು ಮಸಾಲೆ ದೋಸೆ ಮತ್ತು ಹೆಂಗೆ ಮಸ್ತಿ ಬೋದು ಭತ್ತ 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 ಅಮ್ಮ ಬಂಗುಡೆ ಎಸ್ ಬಂಗುಡೆ ವಿಂಚನೆ ಬರ್ತಾಯಿದ್ದೀನಿ ಬಂಗುಡೆ ತಿಕ್ಕಿಡು ಬಂಗುಡೆ ಪತ್ತಂಬತ್ತೆ ಗೈಸ್ ದಾದ ಪಂಡದು ಪಲ್ಲೆ ಏನು ಕಸ್ತೂರಿ ಹೋಟೆಲ್ ಹೋದಿರ್ತೈತೆ ಅಲ್ಪರ್ದು ಏನು ದೋಸೆ ಬರ್ತೈತೆ ಹಿಂಗೆ ಕಲ್ತ ಮಸಾಲೆ ದೋಸೆ ಸಾದಾ ದೋಸೆ ತುಪ್ಪ ದೋಸೆ ದೋಸೆ ಐಟಮ್ಸ್ ಹಿಂಗೆ ಮಸ್ತ್ ಇಷ್ಟ ದಯ ಬಂಡ ಐಟಮ್ ಸಾಂಬಾರು ಕೊರ್ಪಿರದು ಬೊಕ್ಕ ಚಟ್ನಿಲ ಕೊರ್ಪೇರು ಅಂಚೆ ಹಿಂಗೆ ಮಸ್ತ್ ಇಷ್ಟವು ಯಾನ್ ಹೋಂಡ ತಿಂಪಿನೇ ಅವ್ರು ಮಸಾಲೆ ದೋಸೆ ಅಂಚೆ ಬೊಕ್ಕ ಅಂಚೆನೆ ಮೀನು ಪತ್ತಂಬತ್ತೆ ಬೊಕ್ಕ ಒಂದು ಎಣ್ಣೆ ಬ್ಯಾಗ್
ಮೂಲೆ ಎಪ್ಪಾಡು ಮೀನು ಬತ್ತೆ ಕಡೆರೆ ಬಾರದೆ ಪೋನಾಗನೆ ಬನ್ನಾಗ ಕಡೆದ ಹಾಂಡವು ಸಣ್ಣ ಹಾಂಡು ಮಲ್ಲದಗ ಬಂಗುಡೆ ಅಮ್ಮ ಈಗ ಅವನಾ ಬಂಗುಡೆ ಮಲ್ಲುಂಡದ ಮೂಜುಂಟು ಅರ್ಧ ಕೆಜಿಗೆ 300 ರೂಪಾಯಿ ಯಾನು ಅರ್ಧ ಕೆಜಿಗೆ ಅಂತೆ ಸುರತ್ಕಲ್ ಪುಷ್ಪಕನ ಅಂಗಡಿ ಯಾನ್ ಪೋಂಡ ಮೀನಿನ ಮಾರ್ಕೆಟ್ ಕೊಂಡ ಪುಷ್ಪಕನಡೆ ಅಲ್ಲಿ ಮೀನು ಜಾಸ್ತಿ ಕೊಡ್ಪೇರು ರೆಡ್ಡೆಲ್ಲ ಉಂಡಾರ್ನ ಮೀನು ಸುರತ್ಕಲ್ ಮಾರ್ಕೆಟ್ ಉಂಡೇರ ಅರ್ನ ಕೋಡ್ಲ ಪೂಜಾನ ಎಡ್ಡೆ ವಾವ್ ವಾವ್ ಅದು ಅವರೇ ಕೊಡ್ಪೇರ್ದೆ ಮೀನ್ ಬಂಗುಡೆ ಎಂಚುಂಡು ಶೋಗುಂಡತೆ ಫ್ರೆಶ್ ಉಂಡು ಮೀನು ಫ್ರಿಜ್ ಇದೆ ಹಾಂ ಫೋನಾಗ ಕಡೆರೆ ಪಾಡ್ದೆ ಗಾಯ್ಸ್ ಬನ್ನಗ ಎಣ್ಣ ಸನ್ನಾಡು ಅಣ್ಣ ಚಾವುಡ ಹೆಂಗೆ ಆಯ್ ಬರ್ಬೇಡ ಆಯ್ ಒಡೆ ಒಡೆ ಚಾ ಚಾ ಬರ್ತೇನೆ ಅವಿಲ್ಲ ಚಾ ಎಂದಿಲ್ಲ ಹಿಂಗನೆ ಕೂತ್ಜಿ ಕೊಡ್ತ ಐಡೊಂಜಿ ಬೇಕ ದೋಸ್ತು ದ್ವಾಸಿ ಅವು ಬೋರ್ಡ್ ಬಜ್ಜು ಫೋಟೋ ಮೇ ವಡೆ ಅವೆ ಪ್ಲೇಟ್ ಬಾಳ ತಿಂದು ಕಾಕಜಿನೇ ಓದೋಗಿ ಚಟ್ನಿ ದೋಸೆ ಚಟ್ನಿ ಬೆಚ್ಚೊಂಡು ತಿನ್ನಲ್ಲ ದೋಸೆ ಚಟ್ನಿ ದೋಸೆ ಚಟ್ನಿ ರೈಸ್ ಕೊಪ್ಪ ಚಾದೀತೆ ಮಾರ ನೆನಪಿಚ್ಚೆ ನಾನು ದೋಸೆ ಕಂತೆ ಕೊಂಚ ಚಾ ಉಂಟು ನಾನು ಚಾ ಬರ್ತಾರೆ ಚಾ ಫಸ್ಟಿಗೆ ಎಂಟು ಚಾ ಬೋಡು ತಿಂಡಿ ತಿನ್ನಾಗ ಎಗ್ಗೋಸ್ಕರ ಕನ್ನಪ್ಪ ಬೆಂಡದು ಬಲಿ ಗಾಯ್ಸ್ ಚಾ ಬರ್ಕ ಅಂಚೆನೆ ದೋಸೆ ತಿನ್ಕ ಕಾಂಡಕ್ಕೆ ತಿಂಡಿ ಮನ್ಬಾರೆ ಕುದಿಸನ ಏನು ಮಾರೆ ಬಚ್ಚುನ ಈಗ ಮಾತು ದೋಸೆಗೊಂದು ಪೋಯಿನದ್ದು ಮೀನು ತೆತ್ತರ್ಕ ಮೀನು ತಿನ್ನ ಸಮಸ ದೋಸೆ ತಿನ್ಕ ಸೂಪರ್ ದೋಸೆ ಅಂಜು ಫೋಟೋ
ದೋಸೆ ಸಾಂಬಾರು ಉಂಟು. ಸಾಂಬಾರು ಚಟ್ನಿಗೆ ದೋಸೆ ಉಂಟು. ಈ ಚಟ್ನಿಗೆ ಇಂಚ ಮುರ್ಕಬೇಡು ಅದು ಬೇಕಾ. ಅಂಜದಿ ನೋಡು. ಅಜ್ಜಿ ವಡೆ ವಡೆ ನೈಸ್. ಇದೆಲ್ಲ ಡ್ರೈವರ್ ಆಯ್ತು. ಅಂದರೆ ಪೂರದ ದೋಸೆ ಮುಗಿಬ ಅವತ್ತು ಆಯ್ತು. ದೋಸೆ ತಿಂದು ಮುಗಿಬೋದು ಬೊಕ್ಕನಿಗೆ ತಿಕ್ಕುವೆ ಅರ್ಧ ಮೂಟ ಕಾಪಲೆ ಪಲೆ ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ, ಬಿಸಪ್ಪು, ಬಂಗುಡೆಗತ್ತೆ, ಶೋಕ ಅಮ್ಮ ನೀರು ಹೊಡಿತಲ್ಲ ಅದಕ್ಕೆ ನೀರು ಹಾಂ ನೀರು ನೀರು ಹಾಂ ನೀರು ಹೋಯ್ತು ಹಂಗಾಯ್ತು. ഓ കൈപ്പതിരിക ഉണ്ടായിട്ട് പരണ്ട മീൻ ഫ്രഷ് ഫ്രഷ് ಓಲ್ಲದೆ ಇಬೇ ವಿಡಿಯೋ ಕಾಲ್ ಅತ್ತ ಈ ವಿಡಿಯೋ ಕಾಲ್ ಮಾಡ್ತೀನಿ ಅತ್ತ ಅದು ವಿಡಿಯೋ ಕಾಲೇ ಮಲ್ಕೊಳಿಗೆ ಇನ್ನಂತೂ ಓಡ್ಗೆ ವಾಟ್ಸಪ್ ವಾಟ್ಸಪ್ ಡೈರೆಕ್ಟ್ പോലെ ಹಾಂ ಅಲ್ಲಿ ನೆಟ್ പോകാനുണ്ടതില്ലേ ಹೌದದೇ ಹೋಯ್ತಾ ಹಾಂ ಫೋನಲ್ಲಿ ವಾ ಫಾತೇರ್ ತೋಜದೆ ಅವ್ಯಾರ್ದೆ ನಿಲ್ಕುನಲ್ಪ ಅಯ್ಯ ಅತ್ತೆ ಫೋನ್ ಯಾರು ನಿಲ್ಕು ಯಾರು ಜಲ್ತಾ ಹಾಯ್ ಬನ್ ಅಲ್ಫಾರಿನಲ್ಲ ಯಾನ್ ತೋಜನ ಬಜ್ಜನಿಗೆ ವೀಡಿಯೋ ತೋಜನ ಯಾವ ನಾ ಈ ವಾಟರ್ ಹಾಯ್ ಬನ್ ನೆಟ್ ತೋಜುನ್ ಹಾಂ
ಬರೋದಿಲ್ಲ ಇಂಕಲು ಅವಳು ಕಜ್ಜಿ ಗುಜ್ಜಿ ಗುಮ್ಮಟ್ಟೆ ಕುಲ್ದೇನೆ ಹಾವ್ ಹಾವ್ അവിടെ പോ ആയല്ലേ ഇഷ്ടമല്ലേ ആക്ഷാലുണ്ട് ಹೌದು ನೈಟ್ ಮಸ್ತ್ ಇಲ್ಲ ಅದ ನಮ್ಮ ಕೇಳಿದ್ವಿ എന്ന വീഡിയോതില്ലേ ನಮ್ಮ ಕೇಳಿದ್ವಿ എന്ന വീഡിയോതില്ലേ എന്ന മൊബൈൽ വീഡിയോതില്ലേ ನಾನು ಇದು ನೆಟ್ ಇದ್ದಂತಿದೆ രാത്രി ക്ലിയർ ഇച്ചിട്ട് യൂട്യൂബ് ദേശം പറഞ്ഞു ಇದು ನೆಟ್ ಉಂಟು ಇದು ಅವು ಅವಾಗ ಕ್ಯಾಮರಾ ಹಿಡಿದಿತ್ತು ആ ക്യാമറ ಹಾ ഞാൻ മീനിತ್ತಲ್ಲ ಹಾಗೆ ಬರ್ರಿ ಅನ್ನ ದೀದ್ ಬೈದೆ ಓ ಇಲ್ಲ ಕೊದಿದ್ದು ഞാൻ പോലും പാത്തിരുന്നില്ല ഗൈസ് ജഞ്ചി മീനನ್ನು ಸಿಕ್ಕಿತ್ತು ಪಾಡ್ದೆ ಚೂರು ಪಾಡ್ಗ ಮಸಾಲೆ ಪನ್ಪಿನ ಭಾರಿ ಶೋಕದ ಮಸಾಲೆ ಮೀನು ಸೋಡಿ ಬೊಲಂಜಿ ಬೊಮ್ಮಡೆ ಸೋಡಿ ಬೊಲಂಜಿ ಮೀನು ದಕ್ಕಲು ಹೆಂಗೆ ಖಾರ ಮುದ್ದೆಲಿಗೆ ಬರ್ತೇವೆ ಮಾರೆ ಆಂಡಲೆ ಯಾನ್ ಸುರತ್ ಕಳ್ಳದು ಪತ್ತ ಬರ್ತೇನೆ ನೀನು ಪತ್ತ ಮತ್ತೆ ಎನ್ನ ಮೀನು ಕಚ್ಚಿ ಮಾಡ್ತಾರೆ ಬಣ್ಣಾಗ ಎನ್ನಾಡು ಎಲಾಂಡು ಆಮೇಲೆ ಅವ ಎಣ್ಣೆ ಅದೇ ಬೇಲೆ ರಜೆ ಅಂತ ಇಂಡೆ ಬರ್ತಿತ್ತೇರು ಕಾಂಡೆ ಬೋರ್ ಹಾಕೊಂಡು ಬಂಡದು ತಗೊಳ್ಳು ಇಲ್ಲೇರು ಆಗ ಎನ್ನ ಪೂರ ಆಂಡು ಬೇಲೆ ಬೇಲೆ ಪೂರ ಅದು ಏನು ಅವ ಒಂದು ಕೊತ್ತಂಬರಿ ಸೊಪ್ಪು ನಾವು ಕಟ್ಟೆ ಮಾಡ್ತೀವಿ ಜನ ಲೆಕ್ಕದು ಕೂಡ ಕಟ್ಟದಿದ್ವಿ ಫ್ರಿಜ್ ಪಕ್ಕದ ಹಾಳಾಗ್ಬಿಟ್ವಿ ಮೀನು ಬರ್ತೀರ ಅವ್ರು ನಿಲ್ತೀನಿ ಅಂತ ಯಾಕಡೆ ಕಂತೆ ಮೀನು ಮೀನು ಜೊತೆಲ್ಲ ಕಜ್ಜಿಪಾಡಿ ಮೀನು ತಗೊಂಡು ನಿನ್ನೆ ಆಯ್ತಲ್ಲ ನನ್ನದು ಸಕ್ಕರತ್ ತಿಗತ್ನೆ ಈಜಪ್ಪ ತಿಗತ್ನೆ ಎಡ್ಡ ಇಜ್ಜಿ ಆ ತಿಗತ್ನೆ ಬಾಡು ಜಾಗ ಆಯ್ತು ತಿಗತ್ನೆ ಬಾಡ್ಡ ಶುಂಠಿ ತಿಗತ್ನೆ ಮಲ್ಲನೆಲ್ಲಿ ಮಕ್ಕ ಬೇಸು ಡೋರ್ ಓಡಾದಿತ್ತು ಬನ್ನಿ ಕುಟ್ಟದಿತ್ತು ಈ ಬನ್ನಿ ಉಂತೋಡಿದ್ರೆ ಓಡಿದ್ದೆ ಅಲ್ಲ ಒಂದೇ ಉಪ್ಪು ಬಾರ್ ಶೋಕ ಪುಡಿಯೇ ಅಮ್ಮ
ಯಾನ್ ಅಲೆ ಮಂತ್ ಕೊರನಿತ್ತ ಪರನಿತ್ತಲ್ಲ ಇಜ್ಜಿ ನೆಲ್ಲಿ ಬೇಸೊಪ್ಪು ಶುಂಠಿ ಒಂಚೂರು ತಿಗತ್ನೆ ನೆಲ್ಲಿ ಬರ್ಬೇಕು ಹಾಕಲ್ಲ ನಾನು ನೆಲ್ಲಿ ಬಾಡುವೆ ದಿನೋಲ ಬರ್ಪೇನು ಆ ದಿನೋಲ ಪರ್ನೆಟ್ ನನ್ನ ಬಾಡಿ ಮುಂಚೊಂಡುದುಲೆ ಗೊತ್ತಾಗ್ಬಿಡೆ ಮಸ್ತ್ ಸಪ್ರಾತೆ ಇವಾಗ ಕಾಡು ಹಾಕ್ತದೆ ನೆಟ್ಟು ಒಂಜಿ ತಿರ್ಬೋದು ಐಟು ಒಂಜಿ ತಿರ್ಬೋದ ಸ್ಕಿನ್ ಗೆಡ್ಡೆ ಕುಜಲ್ ಗೆಡ್ಡೆ ವೈಟ್ ಲಾಸ್ ಮಂಪನ್ ಹಾಕ್ಬೇಕು ಬೊಕ ಬಿ ಪಿ ಶುಗರ್ ದಾಲ ಇತ್ತನ ಐಕ್ಲ ಮಸ್ತ್ ಎಡ್ಡೆ ದತ್ತಲ್ಲ ಮಾತೆಲ್ಲ ಎಡ್ಡೆ ಹಾಕ್ಬಿಡು ಏನು ಒಂಜಿ ತಿಂಗಳು ಸ್ಟಾರ್ಟ್ ಮಾಡ್ತೆ ಪರ್ರೆ ನಮ್ಮ ಈ ಬೊಚ್ಚಾಂದಿನ ವಸ್ತು ನಮ್ಮ ಸಪ್ರ ಆಪನಿರ್ದು ನಮ್ಮ ಹೆಲ್ತ್ ಅದು ಒಂಜಿ ಆರೋಗ್ಯವಾದ ಸಪ್ರ ಅಂಡ ಬೆಸ್ಟ್ ಆತೆ ಐಕೋಸ್ಕರ ಏನು ಮಾಡ್ತೆ ಅದನ್ನೆಲ್ಲ ಬರ್ತಾಯಿನ ಚಿಪ್ಪ ಆಂಡು ಪೂರ ಆಂಡು ಇಡಿ ಕಾಸು ಪಾಡು ನೀ 3000 ರೂಪಾಯಿ ಪಾಡ್ ನಂಗೆ ಬರ್ಪ ಪಾಡ್ ಪಾಡ್ ಅಮ್ಮ ವೀಡಿಯೋ ಆಗಿದ್ದು ಅಲ್ಲೇ ಅಮ್ಮ ತಲೆ ಏತ್ ಸಾಪ್ರ ಆತೀನಿ ಅಲ್ಲೇ ಅಂದಿಯೇ ಎಡ್ತಾರ ಅಂಗಿಡ ಅಂಗಿಡು ಜಾತ ಅಮ್ಮ ಅಂತಲಗೆ ಸಾಪ್ರದೋಜನು ಅಮ್ಮ ಎಲ್ಲೇ ಪೊನ್ನಾಪಣ ಅಮ್ಮ ಎಲ್ಲೇ ಪೊನ್ನಾಪಣ ಅಲ್ಲ ಒಟ್ಟಾರೆ ಸಪ್ರ ಹೊಡಿತ್ತೆ ಇಟ್ಟು ಜಿಗ್ಗಾರ ಶುಗರ್ ಬಂದಿತ್ತೆ ನೆಲ್ಲಿ ಮಾತ್ರ ಫೈಟ್ ಜಪ ಅಲೆ ಈ ಜಿಲಾಪತ್ತು ಸಪ್ರಾಯಿನಿ ನಡೆ ಯಾಂಗ್ ಕೊಡ್ತೀನಿ ನಂಗಿನ ಮಾತ ಮೋಲು ಇಲ್ಲ ಬಾಡಿ ಆ ಮುಗ ಆಂಡ್ ಗೈಸ್ ಎಡಿಗ್ಯಾನ್ ವೀಡಿಯೋ ಎಂಡ್ ಮಂತೆ ಮಸ್ತ್ ಮಲ್ಲ ಅಂಡ ಅಂದು ವೀಡಿಯೋ ಗೊತ್ತಿದ್ದು ತೋಡ್ ನಾನು ಎಡಿಟಿಂಗ್ ಮಂತ್ನಾಗ ನಾನು ಆಂಡ್ ಮಧ್ಯಾಹ್ನ ನೆಲ್ಲಿ ಪರಿಗೆ ಪರ್ದೆ ಬಕ್ಕ ಅಂತ ನೆಗ್ದಿ ಫೋನ್ ಮಂತಿತ್ತಲ್ಲ ಅಂಚ ವೀಡಿಯೋ ಪಾತೀರಿ ಅನ್ನೆ ಬರ್ತಿರ್ತೀರಿ ಖುಷಿ ಆಯ್ತು ಅಂಚ ಪಾತಿರಂತ ಜಾಲಿ ನೀನು ಟೈಮ್ ಪೈನ ಗೊತ್ತಾಯ್ತು ಮಾತ್ರ ಅಂತ ವೀಡಿಯೋಲ ಮಲ್ಲ ಅದಿತ್ತೆ ಲಾಂಗ್ ಆಂಡದ ಅದನ್ನು ಗೊತ್ತಿಜ್ಜಿ ಏತಂತ ಉಪಾಯನ ಅಂಚ ತೂಲೆ ಗೈಸ್ ಅಡ್ಡೆ ಅಂಡ ಇಷ್ಟ ಅಂಡ ಲೈಕ್ ಮಂತ್ಲಿ ಕಮೆಂಟ್ ಮಂತ್ಲಿ ಶೇರ್ ಮಂತ್ಲಿ ಅಂಡ ಒಂದು ಸಬ್ಸ್ಕ್ರೈಬ್ ಮಂತ್ನ ಮಾತ್ರ ಮದಪೊಚ್ಚಿ ಗೈಸ್ ದಯಪಂಡ ಬಂಗ ಬತ್ತೊಂದು ವೀಡಿಯೋ ಮಂತ್ ದಯಪಂಡ ಇಂಕ್ಲೊಂಜಿ ಪಂಡ ಈ ಅತ್ತು ತಿಕ್ಕೊಂಡು ನಾನು ಖಂಡಿತ ವಾಸೆಡ್ ಹತ್ತು ದಯಪಂಡ ಎಂಕಲ ಒಂದು 2 ಜನ ವೀಡಿಯೋ ತುಯ್ಯರ್ನ ಅಂಡಲ್ಲ ಎಂಕ್ಲೆಗೆ ಒಂಜಿ ಸಪೋರ್ಟ್ ಹಾಕೊಂಡದೆ ಮಾತ್ರ ಏನಾದ್ರು ಸಪೋರ್ಟ್ ಉಳ್ಳೇರು ಬಂಡದೆ ಅನ್ನು ವೀಡಿಯೋ ಮಂತಂದು ಎನ್ನೆಲ್ಲದಕ್ಕೂ ಮಾತೆಲ್ಲ ಹೆಂಗೆ ಸಪೋರ್ಟ್ ಉಳ್ಳೇರು ವೀಡಿಯೋ ಮಂತ್ಲಿ ದಿನಲ್ಲ ಪಾಡ್ಲೆ ಪಾತ್ರೆ ನಾನು ಇಂಚಿನ ಮಂತ್ ಪಾಡ್ನು ಜೋಕಲ ಬಂತು ಪಾಡ್ಲೆ ಅಂದೆ ಆನು ಪಾಡ್ಲೆ ಬಂದ ಇಂಚಿನ ದಿನವಲ್ಲ ದಾತ ಪಾಡ್ನು ಕಚ್ ಮಂತ್ಪು ನಾವು ದಾಲ ಜೇರನ ಜನ ಇತ್ತು ನಾಕಲ್ಲ ಪಾರ್ಟಿ ಮಂತ್ರ ಮಂತ್ಪಡಿ ಆಯ್ತು ಅಂಚ ತೂಕ ನಾನು ಅಷ್ಟೇ ಅಂದಾದ ಪ್ಲ್ಯಾನ್ ಇಲ್ಲಂದು ಗೊತ್ತಿಚ್ಚಿ ಮಂತ್ ಗೈಸೆ ನಾನು ಐನತ್ತು ವೀಡಿಯೋ ತೂಡೆ ಗೈಸೆ ಪ್ಲೀಸ್ ಅಂಚ ಮಾಡಿದೆ ಅಂಥ ವೀಡಿಯೋ ವೀಡಿಯೋ ತೀನಕ್ಲೆ ಈತನೇ ಟೈಮ್ಗೆ ಸಪೋರ್ಟ್ ಮಾಡ್ತಂದು ವೀಡಿಯೋ ತೀನಕ್ಲೆ ಎನ್ನ ಕಡೆ ಮಸ್ತ್ ಧನ್ಯವಾದ ಪಂಡದು ಇಡೀ ಈ ವಿಡಿಯೋ ಎಂಡ್ ಮಂತಂದಲೇ ಮಾತೆಲ್ಲ ಖುಷಿ ಟುಪ್ಪುಡೆ ಗೈಸ್
ಬಾಯ್.